ನವನ ಲೈಟಿಂಗ್ ಪೂರ ಆಂಡ್ ಮುಲ್ಪ ಟೆಸ್ಟ್ ಮಲ್ತ ಪೋದು ಕುಡೊಂಜಿ ಕಡೆಟ್ ಉಂಡು ಮುಲ್ಪ ಲೋಡ್ ಮಂತೊಂದುಲ್ಲೆರ್ ಗಾಡಿ. ಅಲ್ಪ ಬೊಕ್ಕ ವನಸ್ ಮಲ್ತುದು ಬೊಕ್ಕ ಕುಡೊಂಜಿ ಕಡೆತ ಮೇಂದಿದ ಲೈಟಿಂಗ್ ಪೂರ ಉಂಡು. ಇತ್ತೆ ಗಂಟೆ ರಡ್ಡರ ಬರ್ಸ ಪನಿ ಉಪ್ಪುಂಡು ಇಂತ ಪ್ಯಾಕಿಂಗ್ ಅದು ಪಿದವು ತೂವೊಲಿ. ಬ್ಯಾಗ್ ಇನಿ ನಕ್ರೆದಲ್ಪಲ ಮುಲ್ಪ ಮೇಂದಿದ ಲೈಟಿಂಗ್ಸ್ ಬೈದ ಮುಲ್ಪ ಸೈಡ್ ಕಟ್ ಪೂರ ಕಟ್ಟೊಂದುಲ್ಲೆರ್ ತೂವೊಲಿ ಅಂಚಿ ಮುಲ್ಪ ತೆಲ್ಲು ಪೂರ ಪಾಡ್ದಾನ ಮ್ಯಾಟ್ ಪೂರ ಸ್ಟ್ರೆಚರ್ ಉಂತುದಾನ ಅದೇ ಸಣ್ಣನಕುಲು ಮ್ಯಾಟ್ ಹಾಕೊಂದುಲ್ಲೆರ್. ದೀಸನ ಚಡ್ಡಿ ಜೋಸಿಲ್ಲಿ ಮೋಡಾತನ್. ನವನ ಏರ್ ಮತ್ತ ಫಸ್ಟ್ ಟೈಮ್ ಬ್ಲಾಗ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಪೊಡು. ನವನ 1K cross ಆತ್. ಸೊ ನಿಕಲ್ನ ನನಲಾತ್ ಸಪೋರ್ಟ್ ಬೋಡು. ಬಲೆ ನನಲಾತ್ ಎಡ್ಡೆ ವಿಡಿಯೋಸ್ ಪಾಡೊಂದಿಪ್ಪೆ. ಬಲ್ಬುದ ಮಾಲೆ ಬತ್ತೊಂದು ಪಿದಾಡ್ದೆರ್ ಮುಲ್ಪ ಫುಲ್ ಕಟ್ರೆ ಮಿತ್ತ್. ತೊಟ್ಟೆ ಬತ್ತೊಂದು ಉಂತೊಂದೆ. ನವನ ಲೈಟಿಂಗ್ ಪೂರ ಆಂಡ್ ಮುಲ್ಪ ಟೆಸ್ಟ್ ಮಲ್ತ ಪೋದು ಕುಡೊಂಜಿ ಕಡೆಟ್ ಉಂಡು ಮುಲ್ಪ ಲೋಡ್ ಮಂತೊಂದುಲ್ಲೆರ್ ಗಾಡಿ. ಅಲ್ಪ ಬೊಕ್ಕ ವನಸ್ ಮಲ್ತುದು ಬೊಕ್ಕ ಕುಡೊಂಜಿ ಕಡೆತ ಮೇಂದಿದ ಲೈಟಿಂಗ್ ಪೂರ ಉಂಡು. ಪದ ಲೈಟಿಂಗ್ ತೂಯ ನಿಕುಲು. ಸೊ ರಡ್ಡ್ ಜನ ಗಾಡಿ ಲೋಡ್ ಮಲ್ತ್ ಸ್ವಲ್ಪ ಗಾಡಿ ಲೋಡ್ ಮಂತೊಂದುಲ್ಲೆರ್. ನಮ ಪಿದಾಡ್ಂಡ್. ಬಲೆ ವನಸ್ ಬೊಕ್ಕ ಕುಡೊಂಜಿ ಕಡೆತ ಫಂಕ್ಷನ್ ದಂಚಿ ಲೈಟಿಂಗ್. ನವನ ಒಂಜಿ ಕಡೆತ ಅದು ಇತ್ತೆ ಕುಡೊಂಜಿ ಕಡೆಕ್ ಭೂತಾರಾಜೆ ಗುಡ್ಡೆ ಕೆಲವು ಹೊತ್ತಿಗೆ ಅಲ್ಪ ಮುಲ್ಪ ತೂವೊಲಿ ಸ್ಟ್ರೆಚರ್ ಉಂತೊಂದುಲ್ಲೆರ್ ಅಂಚಿಡ್. ಸೊ ಮಿತ್ತ್ ಲೈಟಿಂಗ್ ಮಂತೊಂದುಲ್ಲೆರ್. ಉಂದುಲ ಮೇನ್ ಫಂಕ್ಷನ್. ಲೈಟ್ ಕಟ್ಟುದಾಂಡ್ ತೂವೊಲಿ. ಬರ್ಸ ಪನಿ ಕೊರ್ತೊಂದುಂಡು. ಲೈಟ್ ಪೂರ ಕಟ್ದಾಂಡ್. ಇತ್ತೆ ಗಂಟೆ ರಡ್ಡರ ಬರ್ಸ ಪನಿ ಉಪ್ಪುಂಡು ಇಂತ ಪ್ಯಾಕಿಂಗ್ ಅದು ಪಿದಾಡ್ ತೂವೊಲಿ. ಎಲ್ಲೆ ಮುಲ್ಪಲ ಮೆಹಂದಿ ಎಲ್ಲೇನೆ. ಸೊ ನಾವು ಐಕಾರ್ಡ್ ಲೈಟಿಂಗ್ ಮಂತಿನಲ ಎಲ್ಲೇನೆ ಮೆಹಂದಿ ಬಲ್ಬದ ಮಾಲೆ.